ಸ್ವಾಮಿ ಕೊರಗಜ್ಜ ದೈವದ ಕತೆ. ಕೊರಗಜ್ಜ ಪಂಪಿನ ಸತ್ಯ ಇನಿ ಉಂಡ ಅವು ಇತ್ತಿಂಡ ಎಂಚ ಪಂಡದು. ಧರ್ಮ ಅಧರ್ಮ ಆಪಿನ ಕಾಲಡು ಧರ್ಮ ಶೋಧನೆಗೆ ಬೋಡಾದು ಮಿತ್ತ ಲೋಕನು ಜತ್ತೊಂದು ಅವು ಏತೋ ದೈವಲು ಈ ತುಳುನಾಡದ ಮಣ್ಣಿಗೆ ಬತ್ತ. ಐಟ್ ಈ ಕೊರಗಜ್ಜೆ ಪಂಡ ಈಶ್ವರ ದೇವರಿನ ಒಂಜಿ ಅವತಾರ, ಪಂಡ ಕಡೆತ್ತ ಅವತಾರ. ಅಪ್ಪೆ ಪಾರ್ವತಿ ದೇವಿ ಭೂಮಿಗೆ ಚಾಮುಂಡಿ ರೂಪಡು ಬನ್ನಗ ಈಶ್ವರ ದೇವರು ಭೈರವ ರೂಪನು ತಾಳೊಂಡೆರು. ಆ ಪುರ್ತುಡು ಅಧರ್ಮ ತಗ್ಗದು ಧರ್ಮ ಒರೆಂಡು. ಅಂಚಿನ ಸಂದರ್ಭದ ಕಲಿಯುಗಡು ಶೂದ್ರರಿಗೆ ದೈವನು ನಂಬೋಡು ಪಂದು ಪೆತ್ತ ಕೈಕಂಜಿಲೆಗು ಬುಲೆಸ್ಥಲಕ್ಕೂ ತೊಟ್ಟಿಲ ಬಾಲೆಗು ದಾಲಾ ಒಂಜಿ ತೊಂದರೆ ಬರಂದೆ ಒವ್ವೇ ಒಂಜಿ ದೋಷ ಇಪ್ಪೆರ ಬಲ್ಲಿ ಇಂದಿನ ಮಾತ ಕಾತನುಡು ಆಂಡ ದೈವ ಕೊರಗಜ್ಜೆ ಆದು ಬರಡೂಂದು ಪಂದು ಈಶ್ವರ ದೇವರು ಕೊರಗಜ್ಜನ ರೂಪಡು ಈ ಭೂಮಿಗು ಈ ತುಳುನಾಡದ ಮಣ್ಣಿಗೆ ಬತ್ತೆರು. ಅಪ್ಪೆ ಕೊರತಿನ ರೂಪಡು ಉಂತಿಯರು ಅಂಚನೆ ಈಶ್ವರ ದೇವರು ಕೊರಗಜ್ಜನ ರೂಪನು ತಾಳದು ಬತ್ತೆರು. ಆ ಪೊರ್ತುಡು ಅಧರ್ಮನಾಶ ಆದ ಪೋದು ಧರ್ಮ ಒರೆಂಡು. ತುಳುನಾಡದ ಮಣ್ಣಡು ಪಂಚವರ್ಣದ ನಾಗನೆಲೆದ ಈ ಪುಣ್ಯಭೂಮಿಡು ವಜ್ರಧರ್ಮೆಡು ಬೆಳಗೊಂದಿತ್ತಿನ 7 ಜಡೆದ ಮಹಾಶೇಷ ಇತ್ತಿನಂಚಿನ ಮಣ್ಣು. 7 ಮಾಯಾರ ಸಿರಿಕುಳು ಪುಟ್ಟುದು ಪಂತಗು ಹಟಕ್ಕು ಸಾಧಿಸಾಯಿನ ಮಣ್ಣು. ಕೋಟಿ ಚೆನ್ನೈಯರು ಪಂತೊಗು ಪಂತ ಕೊಂಡೊಯ್ನಂಚಿನ ಮಣ್ಣಡು ಅಗೊಳ್ಳಿ ಮಂಜಣ್ಣೆ ತಿಂದುದು ಉಂಡುದು ಬೆಳಗದಂಚಿನ ಈ ಪುಣ್ಯಭೂಮಿಡು ಈಶ್ವರ ದೇವರು ಕೊರಗಜ್ಜನ ರೂಪ ತಾಳದು ಸಾಕ್ಷಾತ್ ಕೊರಗಜ್ಜೆಂದೇ ಪನ್ಪಾ ಒಂದು ಕೊರಗತನಿ ಎಂದು ಪನ್ಪಾ ಒಂದು ಪೂರ ತುಳುನಾಡಡು ಉಲ್ಲೆರು. ಪನ್ಪಿನವು ತುಡರುದಾದೆ ಸತ್ಯ ಸತ್ಯ ಸತ್ಯ.